ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ವಿಡಿಯೋ ಎಂಡ್ ಮುಟ್ಟ ತೂಲೆ. ಇತ್ತೆ ಯಾನ್ ಪಿದಡ್ದಿನ ದೂರ ಗೊತ್ತುಂಡೆ. ಇನಿ ಎಂಕಲ ಎಲ್ಲೂರು ಗರೇಡಿಡ್ ಕೋಲ ಉಂಡು. ಅಂಚ ಅಡೆಗ್ ಪಿದಡ್ದಿನಿ. ಯಾನ್ ಬೊಕ ಎನ್ನ ಕಣನ ಉಲ್ಲೆರ್ ಬೊಕ ಮೆರ್ನ ಮಾಮಲ ಉಲ್ಲೆರ್. ಅಂಚ ಎಂಕುಲು ಪೂರ ಪಿದಡ್ದ. ಇತ್ತೆ ವಿಡಿಯೋ ಮಲ್ಪೊಡು ಪಂದ್ ಉಲ್ಲೆ ಎದುರುಗ್ಲ. ವಿಡಿಯೋ ಐಕೆ ಸ್ಕಿಪ್ ಮಲ್ಪಂದೆ ತೂಲೆ. ಎಂಕಲೆಗ್ ಎಲ್ಲೂರು ದೇವಸ್ಥಾನ, ಎಂಕಲ ಗ್ರಾಮ ದೇವರ ಎಲ್ಲೂರು ದೇವಸ್ಥಾನನೇ. ದೇವಸ್ಥಾನದ ಕೈತಲೇ ಗರಡಿ ಇಪ್ಪುನು. ಎಂಕುಲು ರಾತ್ರೆಗ್ ನಡತೊಂದೆ ಪೋಕ ಪಂದ್ ನಡತೊಂದು ಪೋವೊಂದುಲ್ಲ. ಆಂಡ ಕತ್ತಲೆ ಉಂಡು ಬೊಕ ರೋಡೆ ಉಂಡು ದಾಲ ಚೂರು ಬೈಲ್ ಒಂಜಿ ಕಂಡ ದಾಂಟುದು ಬೊಕ ರೋಡೆ ಉಂಡು. ನಡತೊಂದು ಪೋವೊಂದುಲ್ಲ ಇತ್ತೆ ಗರಡಿದಲ್ಪ ಕೈತಲಾಯ. ಮಸ್ತ್ ಜನ ಪೋವೊಂದಿತ್ತೆರ್ ಎಂಕುಲು ಪೋನಗಲ. ಲೈಟಿಂಗ್ ಪೂರ ಪಾಡ್ದ್ ಬಾರಿ ಶೋಕು ಆತುಂಡು. ಯಾನ್ ಇದ ಮುಟ ಪೋದಿತ್ತಿಜಿ ಅಂಚ ಪಿದಡ್ದಿನಿ ಪೋಕ ಪಂದ್. ಕತ್ತಲೆ ಕತ್ತಲೆ ಉಂಡು ಇಂಚ ಬೊಲ್ಪು ಆತುಂಡು. ರೋಡ್ ಬನ್ನಗ ಜಾಸ್ತಿ ಕತ್ತಲೆನೆ ಇತ್ತುಂಡು. ಲೈಟಿಂಗ್ ಪೂರ ತೂಲೆ. ಯಾನ್ ಪೋನಗ ಮಸ್ತ್ ಜನ ಜಿಂಜಿದಿತ್ತೆರ್. ಅಂಚಾದ್ ಫಸ್ಟ್ ಟೈಮ್ ವಿಡಿಯೋ ಮಲ್ಪರೆ ಆದಿತ್ತಿಜಿ, ಕರೆಕ್ಟ್ ತೋಜೊಂದಿತ್ತಿಜಿ. ಬೊಕ ಎದುರು ಎದುರು ಪೋರೆಗ್ಲ ಆವೊಂದಿತ್ತಿಜಿ. ಬೊಕ್ಕ ಒಂತೆ ಯಾನ್ ಝೂಮ್ ಮಲ್ತುದು ಕಲಿನೆ ಒಂಚೂರು ತೋಜರೆ ಸುರು ಆಂಡ್. ಬೊಕ ಕೈತಲ್ ಪೋದು ಒಂಚೂರು ವಿಡಿಯೋ ಮಲ್ದೆ ಪನ್ಪಿನ ತೂಲೆ ಉಂಡು. ಕೋಲ ಇತ್ತಿನಿ ಶುಕ್ರವಾರ, ಎನ್ನ ವಿಡಿಯೋ ಬನ್ನಗ ಒಂತೆ ಲೇಟ್ ಆಂಡ್. ನೆಟೆ ಒಂಜಿ ಗರಡಿದ ಎದುರುಡು ಕೆರೆಲ ಉಂಡು. ಏತ್ ಶೋಕು ಮಲ್ತ್ ಲೈಟಿಂಗ್ ಪೂರ ಮಲ್ದೆರ್ ತೂಲೆ. ಉಂದು ಕೆರೆ ಐಟ್ ಇತ್ತಿನ. ಅಂಚನೆ ಬೊಕ್ಕ ವನಸ್ಲ ಮಲ್ತುದು ಬೈದಿತ್ತೆ ಎಂಕುಲು. ಸುತ್ತ ಗರಡಿದ ಸುತ್ತ ಏತ್ ಪೊರ್ಲು ತೋಜುಂಡು. ಬೊಕ್ಕ ಕುರ್ಲುಗೆ ತುಂಡ ಕುರ್ಲುಗೆ ತುಂಡು ಇಲ್ಲ ರಿಟರ್ನ್ ಬತ್ತಿನಿ. ಚರ್ಮುರಿ ಪೂರ ಮಲ್ತೊಂದಿತ್ತೆರ್. ಇತ್ತೆ ಎಂಕುಲು ಇಲ್ಲಗ್ ಪಿರ ಬರೊಂದುಲ್ಲ. ಕೋಲದಡೆಗ್ ಪೋದು ಬತ್ತ ಇತ್ತೆ ಬತ್ತಿನಾತೆ. ಅಂಚ ಮಸ್ತ್ ಪೊರ್ತು ಕುಲ್ದುಜ. ಮೆರೆಗೆಲ್ಲ ಕೆಲಸಗ್ಲ ಪೋರೆಂಡು ಬೇಗ ಪೋದು ಹಂಡೆಕಾಯಿ ಮಲ್ತುದು ವನಸ್ ಮಲ್ತ್ ಬತ್ತಿನಿ. ಚೂರು ತೂಯ ಕೋಲ ಆತೆ. ನೆಡ್ದ್ ದುಂಬು ಯಾನ್ ಕೋಲದ ವಿಡಿಯೋ ಪಾಡ್ದೆ. ಅಂಚನೆ ಎಂಕಲೆಗ್ ಮಾರಿಲ ಉಂಡು ಕೋಲ ಆಯಿನ ಬೆರಿಕ್. ಅಂಚ ಇನಿ ಮಾರಿದ ಕೋರಿದ ರೆಸಿಪಿಲ ನಿಗಲ್ನ ಒಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಕಂಟಿನ್ಯೂ ವಿಡಿಯೋ ತೂಲೆ. ಇತ್ತೆ ಕೋರಿ ಗಸಿ ಮಲ್ಪರೆ ಫಸ್ಟ್ ಒಂಜಿ ತಾರಾಯಿ ಪಿರೆ ದೀತೆ. ಇತ್ತೆ ಇಂಚಿಡ್ ಮಸಾಲೆಲ ರೆಡಿ ಮಲ್ದೆ. ಜೀರಿಗೆ ಬೊಕ ಒಂಚಿ ರಡ್ಡ್ ನೀರುಳ್ಳಿನ್ ಫ್ರೈ ಮಲ್ತ್ ದೀತೆ. ಖಾರಗ್ ಬೊಡಿತಿನಾತ ಮುಂಚಿ, ಮಂಜೊಲು, ಗರಂ ಮಸಾಲ. ಗರಂ ಮಸಾಲೊಡು ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಕಸ್ಕಸ್ ಪಾಡ್ದೆ ಜಾಸ್ತಿ. ಬೊಕ ಬೆಳ್ಳುಳ್ಳಿ, ಧನಿಯಾ. ದೀತೇನ್ ಇತ್ತೆ ತಾರಾಯಿ ಪಾಡ್ ಗ್ರೈಂಡ್ ಮಲ್ಪೊಡು. ಒಂಜಿ ಬಣಲೆಲ ದೀತೆ. ಐಕ್ ಒಂತೆ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಗೊತ್ತುಂಡತೆ ನಿಗಲೆ ಏಪಲ ರೆಸಿಪಿ ಪನ್ಪೆ ಯಾನ್ ಜಾಸ್ತಿ ಅದು ತಾರದೆಣ್ಣೆನೆ ಯೂಸ್ ಮಲ್ಪುನು ಪಂದ್. ಇಂಕ್ ತಾರದೆಣ್ಣೆದ ಟೇಸ್ಟ್ ಎಡ್ಡೆ ಆಪಿನಿ. ರಿಫೈನ್ಡ್ ಆಯಿಲ್ ಯಾನ್ ಯೂಸ್ ಮಲ್ಪುವೆ ಆಂಡ ಒಂತೆ ಕಮ್ಮಿ. ಇತ್ತೆ ನೆಕ್ಕ್ ಸಾಸೆಮಿ ಪಾಡೊಂಡೆ. ಎಣ್ಣೆ ಬೆಚ್ಚಾದ್ ನೆಕ್ಕ್ ಸಾಸೆಮಿ ಪೂರ ಇತ್ತೆ ರಡ್ಡ್ ಮೆತ್ತೆಲ ಪಾಡುವೆ ನೆಕ್ಕ್ ಅದಗ ಕಮ್ಮೆನೆ ಬರ್ಪುಂಡು ಎಡ್ಡೆ ಆಪುಂಡು ಕೋರಿ ಗಸಿ. ಬೊಕ್ಕ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ. ಎಂಕಲ್ನ ಕೋಲ ಆದೊಂದು ಮಾರಿ ಇಪ್ಪುಂಡು ಐತ ಕೋರಿ ಕಂದಿನೆತ್ತ ರೆಸಿಪಿ ಮಲ್ತ್ ತೋಜಾವುನಿ ನಿಗಲ್ನೊಟ್ಟು. ಅಂಚನೆ ನೆಕ್ಕ್ ನೀರುಳ್ಳಿಲ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಗ್ರೇವಿಗ್ ಗ್ರೈಂಡ್ ಮಲ್ಪರೆಲ ಪಾಡ್ದೆ ಅಂಚನೆ ಉಂದೆಕ್ಲ ಪಾಡೊಂದುಲ್ಲೆ ಒಗ್ಗರಣೆಗ್ಲ. ಇತ್ತೆ ನೀರುಳ್ಳಿ ಕೆಂಪಾನ ಮುಟ್ಟ ಫ್ರೈ ಮಲ್ಪೊಡು ಮಾತ್ರ. ಯಾನ್ ಜಾಸ್ತಿ ಅದು ರಸ ಟೈಪ್ ಮಲ್ತೊಂದಿಜ್ಜಿ ಒಂಥರ ಗಸಿ ಟೈಪ್ ಮಲ್ತೊಂದುಲ್ಲೆ. ನೆಕ್ಕ್ ಇಜಿಂದಿರೆ ಪಾಡೊಂದುಲ್ಲೆ ಪುಲಾವೇರೆ. ನಿಗಲೆ ಕಲರ್ ತೂವನ ಗೊತ್ತಿಪ್ಪು ಯಾನ್ ಒಂದು ಇರೆನ್ ಕೊಯ್ದು ಕಂತುದು ನುಂಗದ್ ದೀತಿನ. ಇತ್ತೆ ನಾಲ್ ಕಾಯಿ ಮುಂಚಿಲ ಉದ್ದ ಉದ್ದ ಕಟ್ ಮಲ್ತ್ ಪಾಡೊಂಡೆ. ಯಾನ್ ಕೋರಿದ ರೆಸಿಪಿ ಮಸ್ತ್ ಪಾಡ್ದೆ ನಿಗುಲು ತೂತುಜರಂದಂಡ ತೂಲೆ. ಇತ್ತೆ ಯಾನ್ ಒಂಜಿ 3/4 ಕೆಜಿ ದತ್ತ್ ಚಿಕನ್ ಪಾಡೊಂದುಲ್ಲೆ ನೆಕ್ಕ್. ಇತ್ತೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆತುಂಡು ನಿಗಲೆ ತೂವನಾನೆ ಕಲರ್ ಚೇಂಜ್ ಆತ್ನ ಗೊತ್ತಾಪುಂಡು. ಫ್ರೈ ಆಯಿ ಬೊಕ್ಕ ಒಂದು ಚಿಕನ್ ನೆಕ್ ಪಾಡೊಡು. ನೀರು ಸರಿ ಅರ್ತ್ ಪಾಡ್ಲೆ. ಜಾಸ್ತಿ ಬಾಯ್ಲರ್ ಕೋರಿದ ನೀರು ಬುಡ್ಪುಂಡು ಬೊಕ್ಕ ಜಾಸ್ತಿ ನೀರು ನೀರು ಆರೆ ಬಲ್ಲಿ. ಸ ಲುಂಬಿನ ಇಡ್ಬೊಕ್ಕ ಸರಿ ನೀರು ಪುಂಟುದು ನೆಕ್ ಪಾಡ್ಲೆ. ಚಿಕನ್ ಪೂರ ಪಾಡ್ದಿಗೆ ತಂದೆ ಪೂರ ಮಿಕ್ಸ್ ಮಲ್ತೊನ್ವೆ ನೀರುಳ್ಳಿ ಫ್ರೈ ಆದ್ನೆಟ್. ಯಾನ್ ನೆಕ್ಕ್ ಉಪ್ಪು ದಾಲ ಪಾಡ್ದಿಜ್ಜಿ ತಮಟ. ಇತ್ತೆ ಬಾಯಿ ಮುಚ್ಚಿದ್ ಒಂಜಿ ಸಿಕೆ ಬರ್ರೆ ಬುಡ್ಪೆ ಒಂಚೂರು ಬೇಯೋಡೊಂದು ಚಿಕನ್. ಇತ್ತೆ ಒಂಜಿ ಸಿಕೆ ಬತ್ತಿ ಬೊಕ್ಕ ನೆಕ್ಕ್ ಉಪ್ಪು ಪಾಡೊಂದುಲ್ಲೆ. ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡೊನ್ವೆ. ಐಡ್ ಬೊಕ್ಕ ಕುಡ ಬಾಯಿ ದೀವೊಂದುಲ್ಲೆ ನೆಕ್ಕ್. ಇತ್ತೆ ಚಿಕನ್ ಸರಿಯಾದ್ ಬೇಯ್ದುಂಡು. ಇತ್ತೆ ಯಾನ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುವೆ. ಒಗ್ಗರಣೆಗ್ಲ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಲಿ. ಆಂಡ ಒರೊರ ಅವು ಮಸ್ತ್ ತಿರ್ತ್ ಅಂಟು ಪತ್ತುಂಡು. ಐಕೋಸ್ಕರ ಯಾನ್ ದೀತಿನ ಬಣಲೆಲ್ಲ ಆತೊಂಜಿ ದಪ್ಪ ಇಜ್ಜಿ. ಬೊಕ್ಕ ಕರಂಟುನ್ ಬೊಡ್ಚಿ ಪಂದ್ ಯಾನ್ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ. ಕಡೆಯವನಗ ಜಾಸ್ತಿ ಪಾಡ್ದಿತ್ತಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತೆ ಕೂಡ ಪಾಡೊಡು ಬಂದಿಜ್ಜಿ. ಇತ್ತೆ ಹೊರ ಕಡೆ ದೀತಿನ ಮಸಾಲೆ ನೆಕ್ ಪಾಡೊಂದುಲ್ಲೆ ಒಂತೆ ಮುಂಚಿ ಜಾಸ್ತಿ ಪಾಡ್ದು ಮಸಾಲ ಗ್ರೈಂಡ್ ಮಲ್ತಿತ್ತೆ ಫಸ್ಟ್ ಟೈಮ್. ಅವೇನು ಪಾಡ್ದು ಅವೇನು ಸರೀಟ್ ಬೇಯ್ಪದ್ಗೆ ನೋಡು. ಮಸಾಲ ಪಾಡ್ ಸರಿ ಮಿಕ್ಸ್ ಮಲ್ಪೆ. ಒಂತೆ ನೀರು ಪಾಡ್ದು ಬೇಯ್ಯರ ದೀಪೆ ಒಂದೆನ ಜಾಸ್ತಿ ನೀರು ಪಾಡುಜಿ ಅನ್ನೆಕ್. ಒಂತೆ ನೀರು ಪಾಡ್ದು ಬೇಯ್ಪಾದು ಗೆತ್ತೊಂದೈತೆ ಬೇಯ್ಯೊಂದು ಬೇಯ್ತನುಂಡು ಪ್ರತಿಯೊಂದುಂಡು. ಇತ್ತೆ ಒರಿದಿನ ಮಸಾಲನ್ನು ನೆಕ್ ಪೂರ ಪಾಡ್ವೆ. ಕೋರಿದ ರಸ ಮಲ್ಪುನ ದಂಡನೆಗ್ ಒಂತೆ ತಾರಾಯಿದ ಪೇರ್ ಪಾಡ್ದು ಮಲ್ಪೊಲಿ. ಯಾನ್ ಗಸಿದ ಲೆಕ್ಕನೆ ಮಲ್ತೊಂದುಲ್ಲೆ. ಜಾಸ್ತಿ ಪಂಡ ಎಂಕಲೆಗ್ ಮುಜಿ ಜನಕ್ಕೋಸ್ಕರ ಮಲ್ತೊಂದುಲ್ಲೆ. ಅಂಚಾದ್ ಜಾಸ್ತಿ ಅದ್ ಮಲ್ಪುಜಿ ಯಾನ್. ಇತ್ತೆ ಗಸಿಕ್ ಪೋಡಂಡ ಇಂಚ ಗ್ರೇವಿ ಮಲ್ತ್‌ಗೆತ ನೋಡು. ಈತ್ ದಪ್ಪ ಇಪ್ಪೊಡು. ಉಂದೆನ್ ಸರಿ ಕುದ್ದಿಯರೆ ಬುಡ್ಪೆನ್. ಸರಿ ಕುದ್ದಿದುಂಡು. ಇತ್ತೆ ಎಣ್ಣೆಗ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ. ಎನ್ನ ಕೋರಿ ಗಸಿ ರೆಡಿ ಆತುಂಡು. ನಿಗಲ್ಲ ಒರ ಇಂಚ ಟ್ರೈ ಮಲ್ಪುಲೆ. ನಿಗಲ್ನ ಎಂಚ ಪಂದ್ ಕಮೆಂಟ್ ಮಲ್ಪಂದೆ. ಒಂದು ವಿಡಿಯೋ ನಿಗಲ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ಅದು ಒಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.